ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 27/5/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಅರ್ಧ ಕಲ್ಪೊಡ್ದು ಮಾಯೆ ನಿಕ್ಲೆನು ಶಾಪಿತಾದು ಮಲ್ತದನು. ಇತ್ತೆ ಬಾಬಾ ನಿಕ್ಲೆನ್ ಮಾತ ಶಾಪನು ಸಮಾಪ್ತಿ ಮಲ್ತದು ಆಸ್ತಿನ ಕೊರ್ರ ಬೈದೇರು. ನಿಕ್ಲು ಶ್ರೀಮತ ತಲೆಕ ನಡಪನಗ ಆಸ್ತಿಗೆ ಯೋಗ್ಯ ಅಪ್ಪರು. ಪ್ರಶ್ನೆ: ಆತ್ಮಾಭಿಮಾನಿ ಆಪನ ಯಥಾರ್ಥ ರಹಸ್ಯದಾದ ನಿಕುಲು ಜೋಕುಲು ದಾದ ಅಂದು ತೆರಿಯೊಂದರು. ಉತ್ತರ: ಪರತ್ ಜಗತ್ತಿರ್ದು ಸೈತದು ಬಾಬನ ಜೋಕುಲಾಪುನೆ ಆತ್ಮಾಭಿಮಾನಿ ಆಪುನೆ ಆದುಂಡು. ಈ ಪರತ್ ಚಪ್ಪಲಿನ ಮರತದು ಬಾಬನ ಸಮಾನ ಅಶರೀರಿಯಾಲೆ ಬಾಬನ ನೆನಪು ಮಲ್ಪುಲೆ ಇಂದುವೇ ದೇಹಿ ಅಭಿಮಾನಿ ಆಪುನ ಯಥಾರ್ಥ ರಹಸ್ಯವಾದುಂಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಜೋಕುಲು ಗೀತೆನಿ ಕೇಂಡರು. ಒಂಜಿ ಕಡೆ ಭಕ್ತರು ಘೋರ ಅಂಧಕಾರಡು ಉಳ್ಳೇರು. ನನೊಂಜಿ ಕಡೆ ಮಾತಾಪಿತನ ಜೋಕುಲು ಅರ್ನ ಮಹಿಮೆನು ಕೇಂಡರು. ನಿಕುಲಿತ್ತೆ ಎದುರುಡು ಕುಲ್ದರು ಶಿವಾಯ ನಮಃ ಬಂದು ಪನ್ಪರು. ಐದು ಒಕ್ಕ ತಕ್ಷಣ ಪನ್ಪೇರು ಈರು ಮಾತಾಪಿತ ಮಾತೆರ್ನಲ ಮಾತಾಪಿತ ಆದುಲ್ಲೇರು. ಮಾತೆರ್ನಲ ಸ್ವಾಮಿ ಆದುಲ್ಲೇರು. ಏರು ಮಾತ ಮನುಷ್ಯರುಲ್ಲೇರು. ನರ ಅತ್ತನ ನಾರಿ ಮಾತೆರ್ಲ ಭಕ್ತರು ಪ್ರಿಯತಮೇರು ಅಂಚನೆ ಅಕಲು ಆರು ಒರಿಯೇ ಪ್ರಿಯತಮ ಸ್ವಾಮಿ ಮಾತಾ ಪಿತಾದುಲ್ಲೇರು ಬಂದು ತೆರಿಪೋಡಪನು. ಖಂಡಿತ ನಿಕುಲು ಜೋಕುಲ್ನ ಅಪ್ಪ ಆದುಲ್ಲೇರು. ಪ್ರಿಯತಮೇರ್ನ ಪ್ರಿಯತಮೆ ಆದುಲ್ಲೇರು. ಈ ಪಾತೆರನು ನಿಕುಲು ಜೋಕುಲಾತಿ ತಿರಿಯೊಂದರು. ಬೇತಕಲು ಮಾತೆರ್ಲ ಅಂಧಕಾರಡುಲ್ಲೇರು. ನಿಕುಲು ಇತ್ತೆ ಬೊಲ್ಪುಡುಲ್ಲರು. ಎಂಕುಲು ಬಾಬನ ಎದುರುಡು ಕುಲ್ದ ನಿರಾಕಾರ ಭಗವಂತ ಸೃಷ್ಟಿನು ಎಂಚ ರಚನೆ ಮಲ್ತೇರು ಬಂದು ನಿಕ್ಲೆ ಗೊತ್ತುಂಡು. ಅವಶ್ಯವಾದ ಮಾತಾಪಿತಾ ಬೋಡು ಆಯ್ನೆರ್ದವರ ಯಾನು ಬ್ರಹ್ಮನ ಮೂಲಕ ಹೊಸ ಜನ್ಮನು ಕೊರ್ಪೆ ಪಂದು ಬಾಬಾ ಪನ್ಪೇರು. ಎಂಕುಲಿ ಪರತ್ ಜಗತ್ತಿರ್ದು ಸೈತದು ಬಾಬನ ಜೋಕುಲಾವುದುಲ್ಲ ಪಂಡ ಆತ್ಮಾಭಿಮಾನಿ ಆದುಲ್ಲ ಪಂಡ್ ನಿಕುಲು ಪನ್ಪರು. ಬಾಬಾ ಸದಾ ಆತ್ಮಾಭಿಮಾನಿಯೇ ಆದೇ ಉಳ್ಳೇರು. ಆರು ಬತ್ತದು ಈ ಸಮಯಡು ಆತ್ಮಾಭಿಮಾನಿಯಾದ ಮಲ್ಪುನ ರಹಸ್ಯನು ತೆರಿಪವೇರು. ನಿಕುಲು ಏರ್ನ ಮಹಿಮೆನು ತ್ವಮೇವ ಮಾತಾಶ್ಚ ಪಿತಾ ಬಂದು ಪಣೊಂದಿತ್ತರೋ ಅಕ್ಕಲ್ನ ಅತನ ಆರ್ನ ಎದುರುಡು ಕುಲ್ದರು. ಭಲೆ ನಿಕುಲು ತಮ್ಮ ಸ್ಥಾನೊಡಿತ್ತುಂಡಲ ಸಹ ಎದುರುಡು ಉಳ್ಳರು. ಜೋಕುಲ್ನ ಸೇವೆಗಾದ ಬಾಬಾ ಬೈದೇರು. ಯಾನೆ ಪತಿತೇರನು ಪಾವನ ಮಲ್ಪೊಡಾಪುಂಡು ಬಂದು ಪತಿತ ಪಾವನ ಬಾಬಾ ತಿರಿಯೊಂದೇರು. ಪತಿತ ಪಾವನ ಬಲೆ ಬಂದು ಅರೆನೇ ನೆನಪು ಮಲ್ಪರತ್ತೆ. ಇತ್ತೆ ನಿಕುಲು ಸಂಗಮೆ ಗೊಟ್ಟು ಉಳ್ಳರು. ಎಂಕುಲು ಪತಿತಾದುಲ್ಲ ಬಂದು ಗೊತ್ತುಂಡು. ಪತಿತೇರನು ಒರಿ ಬಾಬನೇ ಪಾವನಾದು ಮಲ್ಪೇರು. ಅರೆಗೆ ಶಿವಾಯ ನಮಃ ಬಂದು ಪನ್ಪೇರು. ಜೋಕುಲು ಬಾಬನು ಲೆಪ್ಪೇರು. ಜೋಕುಲು ಮಾತೆರೆಗ್ಲ ಪ್ರಿಯ ದುಪ್ಪೇರು. ಜೋಕುಲ್ನ ಸೇವೆಡು ಬಾಬಾ ಉಪಸ್ಥಿತ ಆದುಲ್ಲೇರು. ಜೋಕುಲು ಜನ್ಮ ಪಡೆಂಡ ಬಾಬನ ಸೇವೆಡು ಉಪಸ್ಥಿತ ಆಪೇರು. ಇತ್ತೆಂಕುಲು ಬಾಬನ ಮೂಲಕ ಪಾವನ ಒಂದುಲ್ಲ ಪನ್ಪುನ ನಿಕಲೆ ಗೊತ್ತುಂಡು. ಖಂಡಿತ ಆರು ನಿಕಲ್ನ ಪ್ರಿಯ ಬಾಬಾ ಆದುಲ್ಲೇರತ್ತೆ. ಅರೇನು ಅರ್ಧಕಲ್ಪ ಎಂಕುಲು ಲೆತ್ತೊಂದಿತ್ತ ಸತ್ಯತ್ರೇತಗೊಟ್ಟು ಬಾಬನ ಆಸ್ತಿನ ಪಡೆ ಹೊಂದಿತ್ತ. ಕುಡ ಆಸ್ತಿ ಮರೆಯಾದು ಪೋತುಂಡು. ಮಾಯ ರಾವಣನ ಶಾಪ ಮುಟ್ಟುದುಂಡು. ಎಂಕುಲು ಸಂಪೂರ್ಣ ದುಃಖಿಯಾದುಲ್ಲ. ಜಗತ್ತಡು ಮಾತೆರ್ಲ ದುಃಖಿಲೇ ಉಳ್ಳೇರು. ದುಃಖದ ಪರ್ವತನೇ ಬೋರುಂಡು. ಅಪಜ್ಞಾನ ಬರ್ಪೆ ಪಂಡು ಬಾಬಾ ಪನ್ಪೇರು. ಮಾತೆರ್ಲ ಪಾಪಾತ್ಮ ಆದುಲ್ಲೇರು. ಪಾಪನು ಮಲ್ಪುನಂಚಿನಾರು ದುಃಖಿಯಾದುಲ್ಲೇರು. ಬಾಬಾ ಬತ್ತದು ಪುಣ್ಯಾತ್ಮಾದು ಮಲ್ಪೇರು. ಆಸ್ತಿ ಕೊರ್ಪೇರು. ಎಂಕುಲು ಕೂಡ ಬೇಹದ್ದದ ಬಾಬರ್ದು 21 ಜನ್ಮದ ಆಸ್ತಿನ ಪಡೆಪ ಪನ್ಪನ ಗೊತ್ತುಂಡು. ಮಾಯೆ ಶಾಪಿತಾದು ಮಲ್ತದುಂಡು. ಬಾಬಾ ಆ ಶಾಪನು ಸಮಾಪ್ತಿ ಮಲ್ಪೇರು. ಬಾಬಾ ಪನ್ಪೇರು. ಏನನ್ನು ನೆನಪು ಮಲ್ಪುನಗ ನಿಕುಲು ಸದಾ ಶಾಂತವಾದುಪ್ಪರು. ಮೂಲ ಅಂತೂ ಶಾಂತ ಆದುಪ್ಪರೆ ಸಾಧ್ಯ ಇಜ್ಜಿ ದುಃಖ ಧಾಮ ಆದುಂಡತ್ತೆ. ಯಾನು ನಿಖಿಲೆನು ಶಾಂತಿ ಧಾಮಗೂ ಲೆತೊಂದು ಪೋಪೆ ಅಲ್ಪ ಸುಖ ಶಾಂತಿ ಸಂಪತ್ತು ಮಾತಲುಂಡು. ಬೇಹದ್ದದ ಬಾಬರ್ದು 21 ಜನ್ಮಗಾದ ಜೋಲಿಗೆನು ಜಿಂಜ ಅಂದ್ರೆ ಬೈದರು. ಪ್ರತಿಯೊರಿ ತಮ್ಮ ಪುರುಷಾರ್ಥೋಡು ಆಸ್ತಿನ ಪಡೆಯಲಿ. ಎಂಕುಲು ಆರ್ನ ಜೋಕುಲಾದುಲ್ಲ ಐರ್ದವರ ಅವಶ್ಯವಾದ ಆಸ್ತಿ ದಿಕ್ಕೊಂಡು ಜೋಕುಲೆ ಆಸ್ತಿಗೆ ಅಧಿಕಾರಿಲು. ಬಾಬಾ ಪನ್ಪೇರು.
5,000 ವರ್ಷದ ಸುರುಕು ಆಸ್ತಿನ ಕೊರ್ತೆ ಕೂಡ ಕಲೆ ಒಂದರು ಇತ್ತೆ ಸಂಗಮಗವಾದುಂಡು ಕೂಡ ನಿಕ್ಲೆಗ್ ಆಸ್ತಿ ತಿಕ್ಕೊಂಡು ಕಲ್ಪದ ಸುರುಕು ಸುದರ್ಶನ ಚಕ್ರಧಾರಿ ಬ್ರಾಹ್ಮಣ ಕುಲಭೂಷಣರೇ ಆದುಲ್ಲ ಪನ್ಪುನ ನಿಕ್ಲೆ ಗೊತ್ತುಂಡು ಆರೆ ಅಕುಲೆ ನಿಧಾನವಾದ ಬರೊಂದುಪ್ಪೇರು ಪ್ರತಿದಿನ ಬ್ರಾಹ್ಮಣ ಕುಲಭೂಷಣರು ಆವೊಂದುಪ್ಪೇರು ವಂಶ ಮಲ್ಲ ಒಂದು ಪೋಪುಂಡು ನಿಕುಲು ಬ್ರಹ್ಮ ಮುಖವಂಶಾವಳಿಯರು ಆವೊಂದುಲ್ಲರು ಶಿವಬಾಬಾ ಮಲ್ಪೇರು ನಿಕುಲು ಈ ಸಮಯಡು ಈಶ್ವರನ ಸಂತಾನ ಆದುಲ್ಲೇರು ನಿಕುಲಿನ ಸರ್ವಗುಣ ಸಂಪನ್ನ 14 ಕಲ ಸಂಪೂರ್ಣ ಅಹಿಂಸವು ಪರಮೋ ಧರ್ಮಿಯಾದ ಮಲ್ಪೇರು ದೇವತೆಲು ಏಪಲ ಹಿಂಸೆಯನ್ನು ಮಲ್ಪುಜೇರು ಎಂಕುಲೆ ದೇವತೆಲು ಆದುಲ್ಲ ಪಂಡದ ನಿಕ್ಲೆ ಗೊತ್ತುಂಡು ಇತ್ತೆ ಎಂಕುಲೆ ಕೂಡ ಆಪ ಚಕ್ರ ತಿರ್ಗೊಂದುಂಡು ದೇವತಾ ಕುಲೋರ್ದು ಕ್ಷತ್ರಿಯ ಕುಲ ಅತ್ತನ ವರ್ಣುಡು ವೈದ ಕ್ಷತ್ರಿಯ ಕುಲೋರ್ದು ವೈಶ್ಯ ಕುಲ ಅತ್ತನ ವರ್ಣುಡು ವೈದ ಎಂಕುಲು 84 ಜನ್ಮದ ಚಕ್ರವನ್ನು ಪೂರ್ಣ ಮಲ್ತದ ವೈದ ಇತ್ತೆ ಕೂಡ ಆಸ್ತಿ ಕೊರಿಯರೆ ಬಾಬಾ ಬೈದೇರು ಶಾಪನು ಅಲಿಸದು ಪನ ಸಮಾಪ್ತಿ ಮಲ್ತದು ದೆತ್ತದು ಪತಿ ತೆರೆದು ಪಾವನ ಮಲ್ಪೇರು ಮುಲ್ಪ ಮಾತ ಮನುಷ್ಯರು ಶಾಪಿತ ಆದುರ್ಲಿರು ಬಾಬಾ ಬತ್ತದ ಶಾಪನು ದೆತ್ತದು ಆಸ್ತಿನ ಕೊರ್ಪೇರು ಇಂದು ಸಂಗಮೇಗವಾದುಂಡು ಇತ್ತೆ ಸತ್ಯಯೋಗ ನಿಕ್ಲೆರ್ದು ದೂರಜ್ಜಿ ಆತ್ಮ ಅಂಚನೆ ಶರೀರ ಏತು ಸಹ ಕೈತಲುಂಡು ಸ್ವರ್ಗ ಆತೆ ಕೈತಲುಂಡು ಮಸ್ತ್ ಕೈತಲುಂಡು ಮನುಷ್ಯರು ಸ್ವರ್ಗನು ಮಸ್ತ್ ದೂರ ಬಂದು ತೆರಿಯುನೇರು ಅಣ್ಣ ನಿಕುಲು ಜೋಕುಲು ಕೈತಲ್ಡು ಬೈದರು 5,000 ವರ್ಷದ ಸುರುಕು ಸ್ವರ್ಗತ್ತನು ಕೂಡ ಅರ್ಧ ಕಲ್ಪ ನರಕ ನಡ್ತುಂಡು ಇತ್ತೆ ಸ್ವರ್ಗ ಎದುರುಡು ಉಂತುದುಂಡು ಬಾಬಾ ಪನ್ಪೇರು ಸೆಕೆಂಡ್ ಸ್ವರ್ಗದ ರಾಜ್ಯವನ್ನು ಪಡೆಯಲಿ ಖಂಡಿತ ಎಂಕುಲು ಬಾಬನ ಜೋಕುಲಾದುಲ್ಲ ಐತವರ ಸ್ವರ್ಗದ ಮಾಲೀಕ ಒಂದುಲ್ಲ ಪನ್ಪನ ನಿಕಲೆಗ್ ತೆರಿದುಂಡು ಎಂಚ ಬಾಲೆಲ ಸಹ ಯಾನು ಬಾಬರ್ದು ಆಸ್ತಿನ ಪಡೆಪ ಪಂದು ತೆರಿಯೊಂದು ಬಾಬಲ ಸಹ ವಾರಸ್ತಾರ ಪುಟ್ಟಿನ ಪಂದು ತೆರಿಯುನೇರು ಭಲೆ ಎಲ್ಯ ಬಾಲೆಪ್ಪು ಎಂಚಿನೆಲ್ಲ ಪಾತ್ರೆ ಬರಂದೆ ಉಪ್ಪು ಆಂಡಲ ವಾರಸ್ತಾರ ಪಂದು ಬಾಬಾ ತೆರಿಯುನೇರು ಮಕ್ಕಳು ಬೇಹದ್ದದ ಅಪ್ಪ ಆದುಲ್ಲೇರು ಆತ್ಮ ತೆರಿಯುಡು ಖಂಡಿತ ಎಂಕುಲು ಬಾಬನ ಜೋಕುಲಾದುಲ್ಲ ಅಂಚನೆ ವಾರಸ್ತಾರ ಆದುಲ್ಲ ಬಾಬಾ ಪನ್ಪೇರು ಎಂಕುಲು ಖಂಡಿತ ಸ್ವರ್ಗದ ವಾರಸ್ತಾರ ಆದುಲ್ಲರು ಅಂಡ ಆಸ್ತಿ ಇಡ್ಲ ಸಹ ಮಸ್ತ್ ಪದವಿಲು ಉಂಡು ಕೆಲವರು ಸೂರ್ಯವಂಶಿ ಕೆಲವರು ಚಂದ್ರವಂಶಿ ಕೆಲವರು ಪ್ರಜೆಕ್ಲೇಟು ಬರ್ಪೇರು ಪದವಿ ಅಂತೂ ಬೇತೆ ಬೇತೆ ಆದುಂಡು ಜೋಕುಲು ಪನ್ಪೇರು ಎಂಕುಲು ಬಾಬನ ಆಸ್ತಿಗೆ ಮಾಲೀಕ ಆದುಲ್ಲ ಎಂಕುಲು ಬೇಹದ್ದದ ಬಾಬಾಗ ಜೋಕುಲಾದುಲ್ಲ ಪಂಡು ನಿಕ್ಲೆ ಗೊತ್ತುಂಡು ಎಂಕುಲು ಪೂರ್ಣ ವಿಶ್ವದ ಮಾಲೀಕ ಆದುಲ್ಲ ಕೇವಲ ಭಾರತನೇ ಅತ್ತು ಪೂರ್ಣ ವಿಶ್ವಗೂ ಭಲೆ ಭಾರತಡು ರಾಜ್ಯ ಮಲ್ಪರು ಆಂಡ ವಿಶ್ವದ ಮಾಲೀಕ ಆದುಲ್ಲರು ಅಲ್ಪ ಬೇತೆ ನನೆಯೊರಿ ರಾಜ್ಯಭಾರ ಮಲ್ಪರೆ ರಾಜ್ಯ ಪೂಜೆ ಐದವರ ನಿಕಲಿಗೆ ಏತು ನಶೆ ಉಪ್ಪುಂಡು ಬೇಹದ್ದದ ಬಾಬಾ ಅಂಚನೆ ಬೇಹದ್ದದ ಜೋಕುಲು ಇತ್ತೆ ನಿಕುಲು ಏತು ಜೋಕುಲುಲ್ಲರು ಎಂಕುಲು ಸ್ವರ್ಗದ ಮಾಲೀಕ ಆದುಲ್ಲ ಬಂದು ನಿಕುಲು ಬನ್ಪರು ಬಾಬನ ಅಂಚೆ ಮಧುರರು ಏರ್ಲೆಚ್ಚೇರು ಬಾಬಾ ನಿಷ್ಕಾಮ ಸೇವೆಯನ್ನು ಮಲ್ಪೇರು ಸ್ವಯಂ ಮಾಲೀಕ ಆದುಪ್ಪುಜೇರು ಜೋಕುಲೇನು ಮಲ್ಪೇರು ಮನುಷ್ಯರು ಪನ್ಪೇರು ಈ ದಾದಲ ಸ್ವಯಂ ಮಸ್ತ್ ಸುಖವನ್ನು ತೋತ್ತೇರು ವಯಸ್ಸಾಯರ್ ಬೊಕ್ಕ ಬತ್ತದ ಸನ್ಯಾಸನು ಮಲ್ತದೇರು ಎಂಚಿನಾಡು ಶಿವಬಾಬಾಗ ಈ ರೀತಿ ಪನ್ಪುಜೇರು ಆರಂತೂ ಪನ್ಪೇರು ಯಾನು ಸ್ವರ್ಗದ ಸುಖ ಅಂತೂ ಪಡೆಪುಜಿ ಯಾನ್ ನಿಕ್ಲೇನು ಸ್ವರ್ಗದ ಮಾಲೀಕ ಅದು ಮಲ್ತದು ನಿಕ್ಲಿಗೆ ಸ್ವರ್ಗದ ರಾಜಧಾನಿಯನ್ನು ಕೊರ್ಪೆ ಆ ರಾಜರು ಸ್ವಯಂ ರಾಜ್ಯ ಭಾರ ಮಲ್ಪೇರು 5 ಬೊಕ್ಕ ರಾಜ್ಯ ಭಾಗ್ಯನು ಕೊರ್ಪೇರು ಯಾನು ರಾಜ್ಯ ಮಲ್ಪುಜಿ ಯಾನು ಈ ಪತಿತ ಜಗತ್ತು ಪತಿತ ಶರೀರಡು ನಿಕ್ಲೇನು ಪಾವನ ಮಲ್ಪೆರೆ ಬರೋಡಾಪುಂಡು ಇಂದೇಟ್ಲ ಏತೊಂಜಿ ವಿಘ್ನ ಬರ್ಪುಂಡು ಕೃಷ್ಣೆ ಗಿಡ ತಂದು ಪೋತುಜಿ ಶಿವಬಾಬನ ಕೈತಲು ನಿಕುಲು ಬಲ್ತೊಂದು ಬತ್ತರು ಎಂಕುಲು ಬಾಬನ ಕೈತಲು ಪೂರ್ಣ ಆಸ್ತಿನ ಪಡೆಯರೆ ಪೋಪ ಪಂಡು ಪನ್ಪರು ಎದುರುಡು ಬತ್ತದು ಜಕೆಲ್ನು ಪಡೆತರು ಎಂಕುಲಿತ್ತೆ ಈ ಈಶ್ವರಿಯ ಜಕೆಲ್ನು ಪಡೆದುಲ್ಲ ಪಂಡು ನಿಕುಲು ಪನ್ಪರು ಈಶ್ವರರ್ದು ಆಸ್ತಿನ ಪಡೆಯುಡು ಬಾಬಾ ಪತಿತ ಜಗತ್ತುಡು ಈ ರಾವಣ ಪನ್ಪನ ಶತ್ರು ಹೊಡೆದು ಬುಡುಪೇರ ಬೈದಿರು ಈ ಪಂಚವಿಕಾರ ಪನ್ಪನ ರಾವಣನೇ ಮನುಷ್ಯನ ಮಸ್ತ್ ಮಲ್ಲ ಶತ್ರು ಮುಲ್ಪ ನಿಕುಲು ಈ ಶತ್ರು ಹೊಡೆದು ಬುಡ್ಪಾವುಡು ಪತಿತ ಪಾವನ ಬಾಬಾ ಒರಿಯೇ ಆದುಲ್ಲೇರು ಅರೆಗೆ ಶಿವಾಯ ನಮಃ ಪನ್ಪೇರು ಮಾತೆರ್ನಲ ಪ್ರಿಯತಮ ಇತ್ತೆ ನಿಕುಲು ಪ್ರಿಯತಮಯರ್ನು ಪೂವಾದು ಮಲ್ತದು ಲೆತ್ತೊಂದು ಹೋಪೇರು ಇತ್ತೆ ಆತ್ಮ ಅಂಚೆನೆ ಶರೀರ ರಡ್ಡುಲ ಪತಿತವಾದುಂಡು ಯಾನ ನಿಕಲ್ನ ಆತ್ಮನು ಪವಿತ್ರ ಮಲ್ಪೆ ಅಪಗ ಪವಿತ್ರವೈನ ಶರೀರ ತಿಕ್ಕೊಂಡು 5 ಬೊಕ್ಕ ನಿಕುಲು ಸತ್ಯಯುಗತ ಮಹಾರಾಜ ಮಹಾರಾಣಿ ಅಪರು ಮಾಯ ರಾವಣ ಅಯೋಗ್ಯರಾದ
ಮಲ್ತದನ ಪಂದು ನಿಕ್ಲೆ ಗೊತ್ತುಂಡು. ಇತ್ತೆ ಶಿವಬಾಬಾ ಬ್ರಹ್ಮನ ಶರೀರದ್ದು ಯೋಗ್ಯ ಅದು ಮಲ್ಪೆರು. ಒಂಜಿ ವೇಳೆ ಶ್ರೀಮತ ತಲೆಗ ನಡವತ್ತೊಂದಿತ್ತೆರಡ ಶ್ರೀಮತ ಭಗವಂತನಾದುಂಡು ಅರೆಗ್ ಮಾತಾ ಪಿತರು ಪನ್ಪೆರು ಕೃಷ್ಣಗ್ ಪನ್ಪುಜೆರು ಏರ್ನ ಮಹಿಮೆನ ಅಕ್ಲು ಮಲ್ಪೆರು ಅಕ್ಲೆರ್ದು ಎಂಕ್ಲು ಓದೊಂದುಲ್ಲ ಬಂದು ನಿಕ್ಲೆ ಗೊತ್ತುಂಡು. ಖಂಡಿತ ಬ್ರಾಹ್ಮಣ ಕುಲತಕ್ಲಾದುಲ್ಲ ಕುಡ ದೈವಿ ಕುಲಕ್ಕೂ ಪೋಡು ಅವಶ್ಯವಾದ ಬ್ರಹ್ಮ ಮುಖರ್ದು ಈ ಶ್ರೇಷ್ಠ ಬ್ರಾಹ್ಮಣರು ಬರ್ಪೆರು. ನಿಕ್ಲು ಬ್ರಾಹ್ಮಣರು ಆತ್ಮೀಯ ಮಾರ್ಗದರ್ಶಕರು. ಆತ್ಮೀಯ ಸೇವೆಯನ್ನು ಮಲ್ಪುನಂಚಿನಕ್ಲು ಬಾಬಾ ಪನ್ಪೆರು ಸತ್ಯ ಸತ್ಯ ತೀರ್ಥಸ್ಥಾನಗೂ ಲೆತೊಂದು ಪೇರೆ ಯಾನ ನಿಕ್ಲ ಮಾರ್ಗದರ್ಶಕ ಅದು ಬೈದೆ. ನಿಕ್ಲಿಗೆ ಮಸ್ತ್ ಸಹಜವಾಯಿನ ಪಾತೆರನು ಪನ್ಪೆ ಕೇವಲ ಬಾಬನು ನೆನಪು ಮಲ್ಪೊಡು ಅಂಚನೆ ಸ್ವಯಂನ ಆತ್ಮ ಬಂದು ತೆರೆಯೋಡು. ನಿಕ್ಲು ಒವ್ವೇ ಹಾಳು ಪಾತೆರನು ಕೇಂದ್ರಪಲ್ಲಿ ಅವು ಮಸ್ತ್ ಹಾನಿಕಾರವಾದುಂಡು. ಈ ಸಮಯಡು ಇಡೀ ಜಗತ್ತುಡು ಪಂಚಭೂತಗಳ ಪ್ರವೇಶ ಆದುಂಡು. ಐದವರ ಹಾಲನ್ನು ಪನ್ಪೆರು ಬೇಹದ್ದದ ಬಾಬಾಗೆ ಏತುಂಜಿ ಮಹಿಮೆಯುಂಡು. ಐದು ಬೊಕ್ಕ ಸರ್ವವ್ಯಾಪಿ ಬಂದು ಬಣದು ಉಡ್ಪೆರು. ಐದವರ ನಿಕುಲು ತೆರಿಪೋಲಿ ನಿಕುಲು ಪತಿತ ಪಾವನ ಬಲೆ ಬಂದು ಪನ್ಪರು ಕೂಡ ಸರ್ವವ್ಯಾಪಿ ಪನ್ಪರು. ಐನೆರ್ದವರ ಮಾತೆರ್ಲ ಪತಿತ ಪಾವನ ಅವಡಿತ್ತಂಡು. ಸರ್ವವ್ಯಾಪಿದ ಜ್ಞಾನನೇ ಭಾರತನು ನಾಸ್ತಿಕ ಕವಡೆ ಸಮಾನ ಮಲ್ತದ. ಬಾಬಾ ಅಂತೂ ಪನ್ಪೆರು ಯಾನ ನಿಕುಲು ಜೋಕ್ಲೇನು ಕಲ್ಪ ಕಲ್ಪ ಬತ್ತದು ಪತಿತೇರದು ಪಾವನ ಮಲ್ತದು ಸ್ವರ್ಗದ ಮಾಲೀಕ ಅದು ಮಲ್ಪೆ. ಯಾನ ನಿಕಲನ ಸೇವೆಡು ಉಪಸ್ಥಿತ ಆದುಲ್ಲೆ ಭಲೆ ಏತೆ ಸಹನೆ ಮಲ್ಪೊಡಾದುಪ್ಪುಂಡು ಸೇವೆಡು ಉಪಸ್ಥಿತ ಆದುಲ್ಲೆ ಎಂಕ್ ಗೊತ್ತುಂಡು ಮಸ್ತ್ ಜೋಕುಲುಲ್ಲೆರು. ಕೆಲವರು ಶ್ರೀಮತದರ್ಕ ನಡಪೆರು, ಕೆಲವರು ನಡಪುಜೀರು, ಕೆಲವರು ತೆರಿವಂದಿಜೀರು. ಮಸ್ತ್ ಜೋಕುಲುಲ್ಲೆರು. ಪ್ರಜಾಪಿತ ಬ್ರಹ್ಮ ಐದವರ ಖಂಡಿತ ಪ್ರಜೆಗಳಿಗೆ ಅಪ್ಪಾದುಲ್ಲೆರು. ರಚಯಿತ ಬ್ರಹ್ಮನ ಮೂಲಕ ಸೃಷ್ಟಿನ ರಚನೆ ಮಲ್ಪೆರು. ಬ್ರಹ್ಮನ ಮೂಲಕ ನಿಕುಲು ಜೋಕುಲಿಗೆ ಶಿಕ್ಷಣ ಕೊರ್ಪೆ ಮುದ್ದಾಯಿನ ಜೋಕುಲೆ ಏನೋ ನಿರಂತರವಾದ ನೆನಪು ಮಲ್ತಡ ನಿಕುಲು ಪತಿತ್ತಿರದು ಪಾವನ ಒಂದು ಪೋಪರು. ಅಂಚೆನೆ ತಮ್ಮ ಬುದ್ಧಿದ ಬೀಗ ಓಪನ ಒಂದು ಪೋಪುಂಡು. ಕಲ್ಲರ್ದು ಬಂಗಾರದ ಬುದ್ಧಿಯಾದ ಮಲ್ಪನ ಸೇವೆ ಮಲ್ಪರೆ ಬೈದೆ. ನರಕರ್ದು ಸ್ವರ್ಗಗುಲೆ ತುಂದು ಪೋಪೆ ಬಾಬಾ ಬೈದಿನೇ ಸಂಗಮೆ ಕೊಟ್ಟು ಪೂರ್ಣ ಸೃಷ್ಟಿ ಪತಿತ ತಮೋಪ್ರಧಾನ ಶಿಥಿಲಾವಸ್ಥೆಡು ಉಪ್ಪುಂಡು. ಒರಿಗೊರಿ ದುಃಖವನ್ನು ಕೊರೊಂದುಪ್ಪೇರು. ಕಾಮ ವಿಕಾರದ್ದು ಪರಸ್ಪರಡು ದುಃಖ ಕೊರ್ಪೇರು. ಎಂಕುಲು ಬಾಬನ ಗೈತಲು ಶಾಂತಿಧಾಮಗು ಪೋಪ ಕುಡ ಸುಖಧಾಮಡು ಬರ್ಪ ಪಂದು ಜೋಕ್ಲೆ ಗೊತ್ತುಂಡು. ಬಾಬಾ ಪನ್ಪೇರು ನಿಕುಲು ಜೋಕ್ಲೆನು ಆತ್ಮಿಕ ನಯನಡು ಪಂಡ ಕನ್ನಡು ಕುಲ್ಲ ಒಂದು ಲೆತೊಂದು ಪೋಪೆ. ಇತ್ತೆ ನಿಕುಲು ಸಹ ಮಾರ್ಗದರ್ಶಕನ ಜೋಕುಲು ಮಾರ್ಗದರ್ಶಕರಾದುಲ್ಲರು. ತಮ್ಮ ಪುದರಿ ಶಿವಶಕ್ತಿ ಪಾಂಡವ ಸೇನೆ ಪ್ರತಿಯೊರಿಯಗಲ ತಮ್ಮ ಬಾಬನ ಪರಿಚಯನ ಕೊರದು ಬಾಬನ ಗೈತಲು ಪೋಪುನ ಮಾರ್ಗೋನು ಪನ್ಲೆ ನಿಕುಲು ಸ್ವಯಂ ಆಸ್ತಿನ ಪಡೆದು ಬೇತೆಕ್ಲೆಗಳ ಕೊರಡು. ತೂಲೆ ಮೀರತ್ ನಡ್ದು 22 ವರ್ಷದ ಪಾರ್ಟಿ ಬೈದಂಡು ಪಂಡ ಮೀರತ್ ಇರ್ದು 22 ವರ್ಷದ ಪಾರ್ಟಿ ಬೈದಂಡು ಶ್ರಮ ಮಲ್ಪೇರು. ಪ್ರತಿಯೊರಿಗಲ ಕವಡೆರ್ದು ವಜ್ರ ಸಮಾನ ಮಲ್ಪನ ಮಾರ್ಗೋನು ಪನ್ಪೇರು. ಗಾಯನ ಮಲ್ಪೇರು. ಭಗವಂತೆ ನಿಕುಲು ಕುರುಡೇರ್ನ ಊರುಗೋಳು ಆದುಲ್ಲರು. ಬಾಬಾ ಬತ್ತದು ಮುಳ್ಳದು ಜಗತ್ತಿರ್ದು ಪೂತ್ತ ಜಗತ್ತಿಗೆ ಲೆತೊಂದು ಪೋಪೆರು. ನಿಕ್ಲೆ ಗೊತ್ತುಂಡು ಅಸುರರ್ದು ದೇವತೆಲು ಆವೊಂದುಲ್ಲ. ಎಂಕುಲೆ ಈ ವರ್ಣರ್ದು ಚಕ್ರ ಪಾಡೊಂದು ಬೈದ. ಇತ್ತೆ ಶೂದ್ರರ್ದು ಬ್ರಾಹ್ಮಣೆ ಆದು ಕೂಡ ದೇವತೆ ಆವೊಂದುಲ್ಲ. ನಿಕ್ಲು ಸದರ್ಶನ ಚಕ್ರಧಾರಿ ಆದುಲ್ಲರು. ಈ ಅಲಂಕಾರ ನಿಖಿಲ್ನಾದುಂಡು ಅಂಡ ವಿಷ್ಣುಗೂ ಕೊರ್ತೇರು. ದೇಪಂಡ ನಿಖಿಲ್ನ ಈ ಸ್ಥಿರವಾಯಿನ ಪಾತ್ರ ಪೂಜಿ ಐನೆರ್ದವರ ದೇವತೆಲಿಗೆ ಈ ಗುರುತುನು ಕೊಡ್ತೇರು. ಮಾಯದ ಪ್ರಭಾವ ಬುರ್ರಬಲ್ಲಿ ಬಂದು ಬಾಬಾಗ ಜೋಕುಲ ಮಿತ್ತು ದಯ ಬರ್ಪುಂಡು. ಬಾಬನ ನೆನಪು ಮಲ್ಪಂದೆತ್ತಂಡ ಮಾಯಿ ಖಂಡಿತ ತಿಂದುಬಾರ್ದು. ಬಾಬಾ ಜಾಸ್ತಿ ಕಷ್ಟನು ಕೊರ್ಪುಜೇರು. ಕೇವಲ ಏನನು ನೆನಪು ಮಲ್ಪಲೆ ಬಂದು ಪನ್ಪೇರು. ನಿಕ್ಲೆನ ಆತ್ಮ ಬಂದು ನಿಶ್ಚಯ ಮಲ್ತೊನ್ಲೆ ಇಂದು ಆತ್ಮೀಯ ಯಾತ್ರೆಯಾದುಂಡು. ನಿಕುಲು ಸಹ ಯಾತ್ರೆನು ಮಲ್ತದು ಬಾಬನು ಮರಪೊಡ್ದಾನೆ ಯೋಗ ಪನ್ಪನ ಅಕ್ಷರನು ದೆತ್ತುಪಾಡ್ಲೆ ಬಾಬನ ನೆನಪು ಮಲ್ಪಲೆ. ಬಾಬನು ನಿಕುಲು ಮರತು ಪೋಪರದಾನೆ ಬಾಬಾ ಪನ್ಪೇರು ಅಶರೀರಿಯಾಲೆ. ನಿಕುಲು ಅಶರೀರಾದುಲ್ಲರು ಮುಲ್ಪ ಬತ್ತದು ಶರೀರವನ್ನು ಧಾರಣೆ ಮಲ್ತೊಂದರು. ಇತ್ತೆ ಕೂಡ ಶರೀರ ಬಾನನು ಬುಡ್ಲೆ ಯಾನು ಪಿರ ತಿರುಗದು ಲೆತೊಂದು ಪೋಪೆ. ಯಾನು ಕಾಲರ ಕಾಲ ಆದುಲ್ಲೆ ಈ ಪರತ್ ದೇಹವನ್ನು ಮರತದು ಏನನ್ನು ನೆನಪು ಮಲ್ಪಲೆ. ಇಂದು ಪರತ್ ಚಪ್ಪಲಿ ಆದುಂಡು ಕೂಡ ನಿಕ್ಲಿಗೆ ಹೊಸ ಶರೀರವನ್ನು ಕೊರ್ಪೆ. ಪರತೆರ್ದು ಮಮತೆನು ದೆತ್ತು ಪಾಡ್ಲೆ ಯಾನು ನಿಕ್ಲೆನು ಜೊತೆಟು ಲೆತೊಂದು ಪೋಪೆ. ಐದವರ ಯಾನು ಅಪ್ಪ ಇಲ್ಲಗ ಪೋಪೆ ಪಂಡು ಖುಷಿಯಾದುಪ್ಪೊಡು. ಎಂಗುಲು ಶಾಂತಿಧಾಮನು ಬುರ್ದು 5,000 ವರ್ಷ ಅಂಡು. ಇತ್ತೆ ಕುಡ ಪೋಪ ಇಂದು ದುಃಖಧಾಮವಾದುಂಡು. ಬಾಬಾ ಬತ್ತದು ಜೋಕುಲ ಸೇವೆನು ಮಲ್ಪೆರು. ವಾ ಆತ್ಮ ಕೊಳಕಾದುಂಡೋ ಹಾಳಾದುಂಡೋ ಐತ ಜ್ಯೋತಿನು ಬೆಳಗವೆ.
ಏರು ಸುಪುತ್ರ ದುಪ್ಪಿರೋ ಅಕುಲು ಎಂಗುಲು ಶ್ರೀ ನಾರಾಯಣನು ವರಿಸವ ಪಂಡ್ದು ಪನ್ಪೇರು ಒವ್ವೇ ಭೂತ ಕುಳ್ದಿ ಜತ್ತೆ ಪಂಡ್ದು ಬಾಬಾ ಪನ್ಪೇರು ತಮ್ಮ ಮನಸ್ಸು ಪನ್ಪನ ದರ್ಪನೋಡು ತೂವನ್ಲೆ ಭೂತನು ಕಿಡಪುಲ್ಲೆ ಕಡೆಕು ಭೂತದ ರಾಜ್ಯನೆ ಸಮಾಪ್ತಿಯಾಪುಂಡು ಬಾಬನೇ ಜೋಕುಲ್ನ ಸೇವೆಡು ಉಪಸ್ಥಿತ ಆದುಲ್ಲೇರು ಆರು ವಿಚಿತ್ರ ಒವ್ವೇ ಚಿತ್ರಜ್ಜಿ ಬೇತೆಕಲ್ನ ಕರ್ಮೇಂದ್ರದ ಮೂಲಕ ಬಾಬಾ ಓದವೇರು ವಾಸ್ತವಿಕವಾದ ಮಾತಾ ಆತ್ಮಲ್ಲ ಆ ವಿಚಿತ್ರನೇ ಐದು ಒಕ್ಕ ಚಿತ್ರನು ಪಡೆದು ಪಾತ್ರನು ಮಲ್ಪೇರು ಬಾಬಾ ಪನ್ಪೇರು ಯಾನಿ ಈ ಚಿತ್ರ ತಂಡ ಪ್ರಕೃತಿ ಆಧಾರನು ಪಡೆಪೆ ಮಾತೆಯರಿಗೆ ಜ್ಞಾನದ ಕಲಶನ ಕೊರತೆ ಏಪ ನಿಕುಲು ಜೋಕುಲು ಬಾಬನ್ ತೆರೆಯುವಂದರೋ ಅಪಗನೆ ಆಸ್ತಿ ದಿಕ್ಕೊಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರ್ಗದು ತಿಕ್ಕಿನಂಚನೆ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ನೆನಪು ಮಲ್ಪಲೆ ಬಾಬನ ಶ್ರೀಮತ ತಲಕ ನಡೆತದು ಪೂರ್ಣ ಮಾಯದ ಶಾಪುರ್ದು ಮುಕ್ತ ಅವಡು ರಡ್ಡು ದೇಹದ ಬಾನನು ಬುರ್ದು ಅಶರೀರಿ ಅವಡು ಪರತ್ ಜಗತ್ತಿರ್ದು ಮಮತೆನು ತೆತ್ತು ಬಿಡ್ಲೆ ವರದಾನ ತಮ್ಮ ಉದಾರತೆಯ ಮೂಲಕ ಮಾತೆರೆಗಳ ತಮ್ಮತನದ ಅನುಭವ ಮಲ್ಪುನಂಚಿನ ಬಾಬನ ಸಮಾನ ಸರ್ವಂಶತ್ಯಾಗಿ ಭವ ಸರ್ವವಂಶತ್ಯಾಗಿ ಏರು ಪಂಡ ಏರ್ನ ಸಂಕಲ್ಪ ಸ್ವಭಾವ ಸಂಸ್ಕಾರ ಬಾಬಾ ಸಮಾನ ಸ್ವಭಾವ ಆದುಪ್ಪುಂಡು ಓ ಬಾಬನ ಸ್ವಭಾವ ಅವ್ವೇನಿಕಲ್ನಾದುಪ್ಪುಂಡು ಸಂಸ್ಕಾರ ಸದಾ ಬಾಬಾ ಸಮಾನ ಸ್ನೇಹ ದಯೆ ಬೊಕ್ಕ ಉದಾರತೆಯಾದುಪ್ಪುಂಡು ಐನೆ ವಿಶಾಲ ಹೃದಯ ಪಂದು ಪನ್ಪುಣಿ ವಿಶಾಲ ಹೃದಯ ಪಂಡ ಮಾತರಡ್ಲಲ ತನ್ನತನದ ಅನುಭವ ಆದುಪ್ಪುಂಡು ವಿಶಾಲ ಹೃದಯಡು ತನು ಮನ ಧನ ಸಂಬಂಧಡು ಸಫಲತೆ ಸಮೃದ್ಧಿ ಆದುಪ್ಪುಂಡು ಸಂಕುಚಿತ ಹೃದಯತ್ತಿನಕುಲು ಹೆಚ್ಚ ಪರಿಶ್ರಮ ಕಡಿಮೆ ಸಫಲತೆ ಆಪುಂಡು ವಿಶಾಲ ಹೃದಯ ಉದಾರ ಹೃದಯದ ಕುಲೆ ಬಾಬಾ ಸಮಾನ ಆದುಪ್ಪೇರು ಆರ್ನ ಮಿತ್ತು ಸಾಹೇಬರು ರಾಜ ಅಕಲ್ನ ಮಿತ್ತು ಸಾಹೇಬ ರಾಜೆ ಆದುಪ್ಪೇರು ಸ್ಲೋಗನ್ ಪರಿಪಕ್ವ ಆದುಪೋಡು ಬಂದಿತ್ತಂಡ ಪರೀಕ್ಷೆಲೇನು ಎಡ್ಡೆ ಸಂಕೇತ ಪಂಡು ತೆರಿದು ಹರ್ಷಿತ ಆದುಪ್ಪುಲೆ ಅಚ್ಚ ಓಂ ಶಾಂತಿ.